ನಮಸ್ಕಾರ ಮಾತೆರಿಗಳ ಈ ಮುಖ್ಯದ ತುಳು ಮಾಣಿಕ್ಕಿ ಅರವಿಂದ್ ಬೋಳಾರ್ ಮಲ್ಪುನ ನಮಸ್ಕಾರ ಎಲ್ಲಂಜಿ 14ನೇ ತಾರೀಕು ದಾನಿ ಬಾರಿ ಪೊರ್ಲದ ಗೋಲ್ ಮಾಲ್ ಪನ್ಪುನಂಚಿನ ಮೂವಿ ರಿಲೀಸ್ ಆಯ್ರಂಡು ಈ ಮೂವಿ ರಮಾನಂದ್ ನಾಯ್ಕ್ ನೆಕ್ ಡೈರೆಕ್ಷನ್ ಮಲ್ದಿರಿ ಬಕ್ಕ ಮಂಜುನಾಥ್ ಕಾರ್ಕಳ ಅರ್ನ ನಿರ್ಮಾಣಡು ಈ ಚಿತ್ರ ನಿರ್ಮಾಣ ಆತಂಡು ನೆಟ್ ತುಳು ರಂಗಭೂಮಿ ದಾಡು ತುಳು ಚಿತ್ರರಂಗದಾದು ಮಾತಾ ಕಲಾವಿದರ್ಲ ಹಾಸ್ಯ ಕಲಾವಿದರು ಈ ಚಿತ್ರೋಡು ಪಾತ್ರ ಮಲ್ದಿರಿ ಈ ಚಿತ್ರ ಅಂತೂ ಸೂಪರ್ ಆದ ಬೈದನು ನೆಕ್ ಈ ಸೂಪರ್ ಆದ ಬೈದನ ಅಜ್ಜ ಅಂದಾಂಡ ನಿಖಲು ತೂಂಡ ಮಾತ್ರ ತಿರುವಿನಿ ಐಕ್ ಬಡದು ಎಲ್ಲಂಜಿ 14ನೇ ತಾರೀಕು ದಾನಿ ನಿಖಲ ಮುಟ್ಟಪ್ಪುಡಂಚಿನ ಥಿಯೇಟರ್ ಮಾತಾ ಈ ಚಿತ್ರ ರಿಲೀಸ್ ಆಪುಂಡು ಈ ಚಿತ್ರಗೂ ಥಿಯೇಟರ್ಗೆ ಬತ್ತದು ನಿಖಲ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಂಡು ಯಾನ್ ನಿಖಲ್ಲೇನೊಮ್ಮೆ ದಾಗಿಂದ ಈ ಮೂವಿಡ್ ನವೀನ್ ಡಿ ಪಡೀಲ್ ಆವಡ್ ಭೋಜರಾಜ್ ಓಮಂಜೂರ್ ಆವಡ್ ಅತ್ತಂದಂಡ ಯಾನ್ ಆವಡ್ ಸುಂದರ್ ರೈ ಮಂದಾರ ಸುನೀಲ್ ನೆಲ್ಲಿಗುಡ್ಡೆ ಅಂಚನೆ ಸತೀಶ್ ಬಂದಲೆ ಇಂಚಿನ ಮತ್ತೆ ಎಡ್ಡೆಡ್ಡೆ ಕಲಾವಿದರು ಈ ಚಿತ್ರೋಡ್ ಪಾತ್ರ ಮಾಡ್ತಾರೆ ಅವು ಅತ್ತಂದೆ ನೆತ್ತ ಹೀರೋ ಪೃಥ್ವಿ ಅಂಬರ್ ದಾಗಿಂದ ಪೃಥ್ವಿ ಅಂಬರ್ ಬಂಡ ಈತನೇಟ ತುಳು ಮೂವಿಡ್ ಪೃಥ್ವಿ ಗೆಡ್ಡೆ ಪುದರುಂಡು ಅಂಚಾದ ಪೃಥ್ವಿ ಅಂಬರ್ ನೆಟ್ಟ ಹೀರೋ ಮಲ್ದೆ ಅಂಚ ಈ ಪಿಕ್ಚರ್ ಅಂತೂ ನಿಕ್ಲೆಗೆ ಕಾಸು ಕೋರ್ನೇಕ ಬೇಜಾರು ಜಂದಿನ ಪಿಕ್ಚರ್ ಅಂದು ಈ ಪೂರ್ತಿಗೆ ಪಡ್ತಾರೆ.